ನಮಸ್ಕಾರ ದನಿಕುಲ್ನಗ್ಲೆಗ್ ಎಂಕ್ಲೆಗ್ ಇನಿಲ ಬೇಲೆ ಇತ್ತನ ಅಲ್ಲೇ ಚಾರ್ವಾಕಡ್ ಅಂಚ ಸೀದಾ ಕಾನೀರ್ ಗೆತ್ತದನಗ ಎಡ್ಡೆ ಬರ್ಸ ಬರೊಂದಿತ್ತುಂಡು ಚಾ ತಿಂಡಿ ದೆತ್ತೊಂದು ಅಲ್ತ ಸೀದಾ ಚಾರ್ವಾಕಗ್ ಪೋಯ ಅಂಚ ಎಂಕ್ಲೆಗ್ ಬೇಲೆ ಇತ್ತನ ಈ ರೂಮುದ ಫಿನಿಶ್ ಮನ್ಪೆರ ಸೀಲಿಂಗ್ ಗೋಡೆ ಪೂರ ಹಾಕ್ಯಾರಗ್ ಅಂಚ ಸುರುಕು ಸೀದಾ ಉಲಾಯಿ ಪೂರ ಸಾಮಾನು ಜಾಸ್ತಿ ಇತ್ತುಂಡು ಐನ್ ಕ್ಲೀನ್ ಮನ್ಪೊಡು ಪಂಡುದು ಯಾನ್ಲ ಲೋಕೇಶ್ ಅನ್ನೆಲ ಪೂರ ಸಾಮಾನು ದೆತ್ತುದು ಕ್ಲೀನ್ ಮನ್ಪೆರಗ್ ಸುರು ಮಲ್ತ ಅಂಚ ಒಂಜಿ ಸೈಡ್ ಎಂಕ್ಲ ಕ್ಲೀನಿಂಗ್ ಆವೊಂದಿತ್ತುಲೆಕಾನೆ ಕುಡೊಂಜಿ ಸೈಡ್ ಯಾದವಣ್ಣನಕ್ಲ ಚಂದಣ್ಣೆಲ ಸಿಮೆಂಟ್ ಮಿಕ್ಸ್ ಗ್ ಪೊಯ್ಯ ಪಾಡೊಂದಿತ್ತೆರ್ ಎಂಕ್ಲ ಸಾಮಾನ್ ಪೂರ ದೆತ್ತುದಾತ್ ಲೋಕೇಶ್ ಅಣ್ಣೆ ಅಡಿತ್ತುದು ಕ್ಲೀನ್ ಮಲ್ತೆರ್ ಅಂಚ ಕ್ಲೀನ್ ಮಲ್ತೊಂದಿಪ್ಪುನಗ ಈಪೆಡೆ ಯಾದವಣ್ಣನಕ್ಲ್ನ cement mixing ready ಆವೊಂದಿತ್ತುಂಡು ಅಗಲು ಸಿಮೆಂಟ್ ಪೂರ ಮಿಕ್ಸಿಂಗ್ ಗ್ ರೆಡಿ ಮಲ್ತಿರ್ದ್ ಬೊಕ್ಕ ಸೀದಾ ಎಂಕ್ಲನಡೆ ಪರಜಿ ಕಟ್ಯರ ಬತ್ತೆರ್ ಅಂಚ ಯಾನ್ಲ ಲೋಕೇಶ್ ಅಣ್ಣೆಲ ಒಂಜಿ ಪುಡೆರ್ದ್ ಪರಜಿಗ್ ಅಡ್ಡ ಕಟ್ಟೊಂದಿತ್ತುಲೆಕಾನೆ ಈಪೆಡೆ ಚಂದು ಅಡ್ನೆಲ ಯಾದವಣ್ಣೆಲ ಅಡ್ಡ ಕಟ್ಟಿಯೆರ್ ಐರ್ದ್ ಬೊಕ್ಕ ಮಾಂತೆರ್ಲ ಸೇರ್ದ್ ಕಂಗದ ಭಾಗ ಪೂರ ಪಾರ್ದ್ ಪರಜಿ ರೆಡಿ ಮಲ್ತುದು ಸೀದಾ ಚಾ ಪರ್ಯರ ಪೋಯ ಚಾ ಪರ್ದಾತ್ ಚಂದು ಅಣ್ಣೆ ಗಂಜಿಗ್ ಅರಿ ದೀಡ್ಯರ ರೆಡಿ ಮಲ್ತೆರ್ ಅಂಚನೆ ಯಾನ್ ಸೀದಾ ಬತ್ತುದು ಗ್ರೌಟ್ ಕಲತ್ತೆ ಸುರುಕು ಗ್ರೌಟ್ ಪೂರ ಕಲತ್ತುದು ರೆಡಿ ಮಲ್ತುದು ಸೀದಾ ಪರಜಿಗ್ ಬರ್ತೆ ಐಕ್ ದುಂಬೆ ಲೋಕೇಶ್ ಅಣ್ಣೆ ಬರ್ತದಿತ್ತೆರ್ ಆರ್ ಪರಜಿಗ್ ಬರ್ತುದು ಟರ್ಪಲ್ನ್ ಪೂರ ಕ್ಲೀನ್ ಮಲ್ತೊಂದಿತ್ತೆರ್ ಯಾನ್ ರ್ಯಾಕ್ ಡಿತ್ತನ ಮಣ್ಣುನು ಪೂರ ದೆತ್ತುದು ಕ್ಲೀನ್ ಮಲ್ತೆ ಎಂಕ್ಲ್ನ ಅವು ಬೇಲೆ ಆವೊಂದಿತ್ತುಲೆಕನೆ ಈಪೆಡೆ ಯಾದವಣ್ಣೆಲ ಸಿಮೆಂಟ್ ಮಿಕ್ಸಿಂಗ್ ಪೂರ ಮಲ್ತುದು ಸರಿ ಮಲ್ತುದು ಸಾರ್ನೆಗ್ ಸಿಮೆಂಟ್ ರೆಡಿ ಮಲ್ತೆರ್ ಅಂಚನೆ ಐರ್ದ್ ಬೊಕ್ಕ ಚಂದು ಅಣ್ಣೆಲ ಸೇರೊಂದು ಗ್ರೌಟ್ ಕೊರಿಯೆರ್ ಅಂಚ ಗ್ರೌಟುನು ಯಾನ್ ಒಂಜಿ ಪುಡೆರ್ದ್ ಹಾಕೊಂದಿತ್ತುಲೆಕನೆ ಬೊಕ್ಕ ಒಂಜಿ ಪುಡೆರ್ದ್ ಲೋಕೇಶ್ ಅಣ್ಣೆ ಹಾಕೊಂದಿತ್ತೆರ್ ಅಂಚ ಗ್ರೌಟ್ ಪೂರ ಹಾಕದಾತ್ ಐರ್ದ್ ಬೊಕ್ಕ ಯಾನ್ಲ ಲೋಕೇಶ್ ಅಣ್ಣಲ ರಡ್ಡ್ ಜನ ಸೇರ್ದ್ ಸಿಮೆಂಟ್ ಹಾಕುದು ಐರ್ದ್ ಬೊಕ್ಕ ಕೋಲು ಪಾಡ್ದ್ ಬುರ್ನಸ್ ಪಾಡ್ಯರ ರೆಡಿ ಮಂತ ಅಂಚ ಒಂತೆ ಬುರ್ನಸ್ ಅರ್ಧ ಪಾಡ್ದಾತ್ ಲೋಕೇಶ್ ಅಣ್ಣೆ ಪಂಡೆರ್ ಯಾನ್ ಆಪೆದ ಗೋಡೆನ್ ಹಾಕಬೆ ಅಂಚ ಆರ್ ಗೋಡೆನ್ ಹಾಕುದು ಐನ್ ಫಿನಿಶ್ ಮಂತೆರ್ ಮಧ್ಯಾಹ್ನ ಆನಗ ಆತ ಫಿನಿಶ್ ಆಂಡ್ ಅಂಚ ಯಾನ್ ಮಧ್ಯಾಹ್ನ ಆನಗ ಈಪೆದ ಬುರ್ನಸ್ ಪೂರ ಪಾಡ್ದ್ ಸೀಲಿಂಗ್ ಗ್ ಸೈಡ್ ಗ್ ಸ್ಪಾಂಜ್ ಒಯ್ತೆ ಅವು ದಾಯೆಗ್ ಪಂಡ ಬಾಕಿದ ಪುಡೆಟ್ ಪೂರ ಪಸೆ ಇಪ್ಪುಂಡು ಗೋಡೆದ ಬರಿಟ್ ಉಲ್ಂಗುಂಡ ಬೊಕ್ಕ ಸ್ಪಾಂಜ್ ಪಾಡ್ನ ಏಸಿಗೆಲ ತೋಜುಂಡು ಬೊಕ್ಕ ಫಿನಿಶ್ ಲ ತೋಜುಜಿ ಅಂಚನೆ ನಮಕ್ ಸಾರಣೆ ಮನ್ಪುನಗ್ಲೆಗ್ ಅವು ಬಂಗ ಪಂಡುದು ಸುರುಕೆ ಒಂಜಿ ಫೀಟ್ ದ ತುದ್ದಾಗ್ ಸ್ಪಾಂಜ್ ಪಾಡ್ಯೆ ಎನ್ನಲ ಲೋಕೇಶ್ ಅಣ್ಣನಲ ಆತ್ ಬೇಲೆ ಆನಗ ಕೋಡೆ ಮೆಸ್ ಹಾಕನೆಗ್ ಯಾದವಣ್ಣೆ ಡ್ರಾಪ್ ಮೆತ್ಯರಗ್ ಸಿಮೆಂಟ್ ಪೂರ ಮೆತ್ತುದು ಐನ್ಲ ಬರ್ತಿ ಮಂತ್ ಫಿನಿಶ್ ಮಂತುದೆರ್ ಐರ್ದ್ ಬೊಕ್ಕ ಸೀದಾ ವನಸ್ಗ್ ಪೋಯ ವನಸ್ದಲ್ಲು ಇನಿ ಕೋರ್ದ ಕಜಿಪು ಇತ್ತುಂಡು ಅಂಚ ಬರ್ಸಗ್ ಬೆಚ್ಚ ಬೆಚ್ಚ ಗಂಜಿಲ ಕೋರ್ದ ಕಜಿಪುಲ ಸೋಕುಡೆ ಉಂಡ ಮಧ್ಯಾಹ್ನ ಬೊಕ್ಕ ಒಂಜಿ ಮಲ್ಲ ಗೋಡೆನ್ ಫಿನಿಶ್ ಮನ್ಪೆರಗ್ ಗ್ರೌಟ್ ಪೂರ ಪಾಡ್ದ್ ಸಿಮೆಂಟ್ ಪೂರ ಹಾಕುದು ಸಾರಣೆ ಮನ್ಪೆರ ಸುರು ಮಂತ ಅಂಚನೆ ಅಲ್ಲೇ ಚಾರ್ವಾಕಡ್ ಚೂರು ಎಡಮಂಗಲಗ್ ಪೋಪುನ ರೋಡುದಲ್ಲು ದೇವಿನಗರ ಅಂದ್ ಅಲ್ಪರ್ದ್ ಒಂಜಿ ಜನ ಬತ್ತಿತ್ತೆರ್ ಆರ್ ಎಂಕ್ಲ್ನ ವೀಡಿಯೋ ತೂದು ಬತ್ತನಾಗೆ ಅಂಚ ಬತ್ತುದು ಪಾತೆರ್ದ್ ಎಂಕ್ಲ್ನ ವೀಡಿಯೋ ಪೂರ ಶೋಕ್ ಆಪುಂಡು ಪೂರ ಪಂಡುದು ಪೋಯೆರ್ ಅಂಚನೆ ಆರ್ನ ಜವನೆರ್ನಕ್ಲೆಲ ತೂಪೆರ್ಗೆ ವೀಡಿಯೋನ್ ಪೂರ ಅಗ್ಲೆಗ್ಲ ಖುಷಿ ಆಪುಂಡುಗೆ ಅಂಚ ಅಗ್ಲೆಗ್ ಪೂರ thanks ಅಂದ್ ಪನ್ಲೆ ಅಣ್ಣ ಅಂಚನೆ ಈರ್ ಒಲ ವೀಡಿಯೋ ತೂವೊಂದಿತ್ತರ್ಂಡ ಒಂಜಿ ಕಮೆಂಟ್ ಮನ್ಪುಲೆ ಹಾಯ್ ಪಂದ್ ಈರ್ನ ಊರ್ದ ಒಂಜಿ ಪುದರ್ನ ಪಾಡ್ದ್ ಬುಡ್ಲೆ ಯಾನ್ ಮಿತ್ತ್ ಪಿನ್ ಮಂತ್ ಬುಡ್ಪೆ ದಾಯೆ ಪಂಡ ಎಂಕ್ ನೆನೆಪುಗು ಬೋಡಾತ್ ಯಾನ್ ಮನ್ಪುನ ಅಂಚ ಐಕ್ ಬೋಡಾತ್ ಒಂಜಿ ಮಲ್ತ್ ಬುಡ್ಲೆ ನಿಗ್ಲೆಗ್ ಪೂರ ಏತ್ thanks ಪಂಡಲ ಯಾವಂದ್ ಅಂಚನೆ ಎಂಕ್ಲ್ನ ಮಿತ್ತದ ಗೋಡೆನ್ ಬೇಲೆನ್ ಪೂರ ಫಿನಿಶ್ ಮಲ್ತೊಂದಿತ್ತ ಎಂಕ್ಲ್ನ ಮೂಲು ಸಾರ್ನೆದ ಬೇಲೆ ಆವೊಂದಿತ್ತುಲೆಕನೆ ಆಪೆದ ಒಂಜಿ ಸೈಟ್ ಡ್ ಎಂಕ್ಲ್ನ ಟೀಮ್ ಅತ್ತ್ ಬೇತೆನೆ ಟೀಮ್ ಪಾಪ ಬರ್ಸಗ್ಲ ಕಲ್ಲು ಕಟ್ಟೊಂದಿತ್ತೆರ್ ಬರ್ಸಗ್ ಕಲ್ಲು ಕಟ್ಟುನ ಬಾರಿ ಬಂಗ ಈ ಕಲ್ಲುಡ್ ಕೆಸರ್ ಮಣ್ಣು ಪೂರ ಇತ್ತುದು ಕೈರ್ದ್ ಜಾರ್ದ್ ಕಾರ್ಗ್ ಪೂರ ಬೂರೊಂದು ಬಾರಿ ಜಾಗ್ರತೆ ಬೋಡು ಈ ಬರ್ಸದ ಟೈಮ್ ಡು ಕಲ್ಲು ಕಟ್ಟುನಗ ಪೂರ ಅವು ಬೇಲೆ ಮಲ್ಪುನಗ್ಲೆಗ್ ಮಾತ್ರ ಗೊತ್ತಿಪ್ಪುಂಡು ಅತ್ ಕೆಲವು ಆ ಬೇಲೆ ಮಲ್ಪಂದನಗ್ಲೆಗ್ಲ ಐನ ಒಂತೆ ಗೊತ್ತಿಪ್ಪುಂಡು ಕನಿಕರ ಇಪ್ಪುಂಡು ಅವು ಇಪ್ಪಡಲ್ಲೇ ಎಂಕ್ಲ್ನ ಮಿತ್ತದ ಬೇಲೆ ಮಂತುದು ಐರ್ದ್ ಬೊಕ್ಕ ಪರಜಿ ಪೂರ ದೆತ್ತುದು ತಿರ್ತದ ಗೋಡೆಲ್ನ ಫಿನಿಶ್ ಮಲ್ತ ಸುಮಾರು ಜನ ಕೇನೊಂದಿತ್ತೆರ್ ಇರ್ನ ಕೈಟ್ ಇಪ್ಪುನ ಅವು ಗ್ಲೌಸ್ ಅನ್ನದು ಗ್ಲೌಸ್ ಪೂರ ಅತ್ತ್ ಅವು ಶೋಗುಲ ಅತ್ತ್ ಅವು ಎನ್ನ ಕೈ ಬೇನೆ ಐಕೊಂಜಿ ಬೆಲ್ಟ್ ಪಾಡೊಂದುನ ಅವು ಒಂಜಿ 10 ದಿನ ರೆಸ್ಟ್ ಇಪ್ಪೊಡು ಪಂಡುದಿತ್ತೆರ್ ರೆಸ್ಟ್ ದೆತ್ತೊಂದುಜಿ ಇತ್ತೆ ಕೈ ಪೆರಪ್ಪ ಚೂರು ಬೇನೆ ಲಕ್ಕುದುಂಡು ಇನಿ ದಾಯ್ತಾಪುಂಡು ತೂವೊಡಾತೆ ತೂಕ ಎಂಕ್ಲ್ನ ಇನಿ ಒಂಜಿ ಮಲ್ಲ ಗೋಡೆಲ ಸೀಲಿಂಗ್ ಲ ಅದ ಒಂಜಿ ಅರ್ಧ ಗೋಡೆ ಅಂಡ್ ಎಂಕ್ಲ್ನ ಟಾರ್ಗೆಟ್ ಇತ್ತು ನಾವು ಫುಲ್ ಫಿನಿಶ್ ಮನ್ಪೊಡು ಅಂಚ ಬೇಲೆ ಆನಾನೆ ಒಂಜಿ ಆಜರೆ ಆತನ ಪಿದಾಡ್ನಗನೆ ಆತ್ ಬೇಲೆನ್ ಫಿನಿಶ್ ಮಂತುದು ಸೀದಾ ಇಲ್ಲಡೆಗ್ ಪೋಯ.